ನುತ್ತೈವ ಮೆಸೇಜ್ ಆಂಡ್ ಇರ್ನುತ್ತೈವ ಕಾಲ್ ಆಂಡ್ ಉತ್ತರ ಕೊರ್ಪುಜ ಇದಾನೆ. ಹಾಯ್ ಹಲೋ ನಮಸ್ಕಾರ, ಯಾನ್ ನಿಕ್ಲೆನ ಮೋಕೆದ ತುಳುನಾಡ ತುಡರ ಕೀರ್ತಿ ಕಾರ್ಕಳ ಇನಿತ ಫ್ರ್ಯಾಂಕ್ ಕಾಲ್ದ ಮಾತ ಮೋಕೆದ ಬಂಧುಲೆಗ್ ಉಡಲ್ ದಿಂಜಿ ಸೊಲ್ಮೆಲೆನ್ ಸಂದಾವೊಂದುಲ್ಲೆ. ಅಂಚನೆ ಬಂಧುಲೆ ಏರ್ ಎನ್ನ ಯೂಟ್ಯೂಬ್ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜರಕ್ಲು ಆಯ್ನಾತ್ ಬೇಗ ಬೇಗ ಬಂಡ ಇತ್ತೇನಿ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪಂದ್ ಕೇನೊಂದುಲ್ಲೆ. ಅಂಚನೆ ನಿಕ್ಲೆನ ಮಾತೆರ್ನಲ ಸಪೋರ್ಟ್ ಎಂಕ್ ಬೋಡು ಪಂದ್ ಪನೊಂದುಲ್ಲೆ. ಅಂಚನೆ ದಯದೀದ್ ಉಂದೆಟ್ ಏರ್ಲ ಬೇಜಾರಾವರ ಬಲ್ಲಿ, ಈ ಪ್ರೋಗ್ರಾಮ್ ಮಲ್ಪುನ್ ಖಾಲಿ ಎನ್ನ ಮಾತ ಎನ್ನ ಮೋಕೆದ ಬಂಧುಲೆಗ್ ಕಲಾಭಿಮಾನಿಲೆಗ್ ಮನರಂಜನೆಗೋಸ್ಕರ ಈ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ. ಉಂದೆಟ್ ಏರ್ಲ ಬೇಜಾರು ಮಲ್ಪಂದೆ ತಪ್ಪು ಅಪಾರ್ಥ ಎನ್ನದ ದಯದೀದ್ ಈ ಫ್ರ್ಯಾಂಕ್ ಕಾಲ್ ಎನ್ನ ಪ್ರೋಗ್ರಾಮ್ನು ಮಾತೆರ್ಲ ಎಂಜಾಯ್ ಮಲ್ಪೊಡು ಪಂದ್ ಕೇನೊಂದುಲ್ಲೆ. ಇನಿತ ಫ್ರ್ಯಾಂಕ್ ಕಾಲ್ ಆರುಲ್ಲೆರ್ ನಿಕ್ಕೆ ಸಾಂಗ್ ಕೇನ್ನಗನೆ ಗೊತ್ತಾದುಪ್ಪು, ಭಾರಿ ಮಲ್ಲ ಕಾಮಿಡಿ ಆ್ಯಕ್ಟರ್, ಅಂಚನೆ ನಾಟಕದ ಮಲ್ಲ ಡ್ರಾಮಾ ಆರ್ಟಿಸ್ಟ್ ಆರ್ನ ಪುದರ್ ರವಿ ರಾಮ ಕುಂಜ. ತೂಕ ಅರೇನು ಫ್ರ್ಯಾಂಕ್ ಮಲ್ಪರ ಟ್ರೈ ಮಲ್ತೊಂದುಲ್ಲೆ, ಆರು ಫ್ರ್ಯಾಂಕ್ ಆಪರ ಇಜ್ಜ ಪಂದ್ ತೂಕ ಅತ್ತೋಲ ಏನನೇ ಫ್ರ್ಯಾಂಕ್ ಮಲ್ಪೆರ ಪಂದ್ ತೂಕ ಅರೆ ಕಾಲ್ ಮಲ್ ತೂಕ ಅರೆ ಕಾಲ್ ಪಿಕಪ್ ಮಲ್ಪೆರ ಇಜ್ಜ ಮಾತ್ರ ಗೊತ್ತುಜ್ಜಿ. ರವಿ ರಾಮ ಕುಂಜ ಕಾಲಿಂಗ್ ರಿಂಗ ಒಂದುಂಡು. ಹಲೋ ರವಿಯಣ್ಣ ನಮಸ್ಕಾರ. ನಮಸ್ಕಾರ. ಹಾ ಓಲ್ಲರ್ ಇರು ಬರ್ಪೆ ಬಂದು ಸುದ್ದಿಜ್ಜಿರ್ನ ಈರು ಓಲ್ಲರ್ ಇರು ಬರ್ಪೆ ಬಂದು ಸುದ್ದಿಜ್ಜಿ. ಯಾನಿ ಸತೀಸಿ ಇನಿ ಇಲ್ಲೋಕೆಲ್ ಬರ್ಪೆ ಬಂತಾರೆ ಇರು ಓಲ್ಲರು ಬಿಸಿ ಇಲ್ಲಾರ ಇರು. ಅವು ಒಂದು ಪುತ್ತೂರ್ದೆ ಮುರಾಣಿ ಇಲ್ಲಾಗ ಬತ್ತದ ಪಂದ್ ಪೋತತೆ ಇಲ್ಲೊಕ್ಕೆಲ್ಲ ಇನಿ ಬರೋಡು ಪಂದ್ ಪದ್ರಾಡರೇಕ್ ಮೂರ್ತ ಇರು ಬರ್ಪೆ ಬಂತಾರೆ ಇರು ಓಲ್ಲಾರು ಇನಿ. ಎಂಚಿನ ರವಿಯಣ್ಣ ಇರು ಸೆ ಇಂಚ ಮಲ್ಪರ ಬಲ್ಲಿ ಮುರಾಣಿ ಇಲ್ಲ ಪೂರ ಬತ್ತದ ಎಂಕುಲು ಪೂರ ಪಂದ್ ಪೋತ ಇರು ಖಂಡಿತ ಪಂತ ಎಂಕುಲು ಮಿಸ್ ಮಲ್ಪರ ಬಲ್ಲಿ ಅಂದ್ ಇಜ್ಜಿ ಬರ್ಪೆ ಏತ್ ಬಿಸಿ ಇತ್ತಲ್ಲ ಬರ್ಪೆ ಬಂತಾರೆ ಇರು. ಅಂದಿ ಇರಡಲ ಪಂತೆ ಎನ್ನ ಮೇರು ಪೊಪ್ಪಲ ಪತ್ ಪಂತೇರು ಇರಡ ಯಾಲ ಪಂತೆ ಇರ ಇರ ಕೂಡ ಮುರಾಣಿ ಮುರಾಣಿ ಕೂಡ ಫೋನ್ ಮಲ್ತು ಕೂಡ ಪಂತೆ ನೈಕ್ ಇಜ್ಜಿ ಅಮ್ ಖಂಡಿತ ಬರ್ಪೆ ಪಂತಾರ ಇರು. ಹಾ ಹಾ ಪಲ್ಲೆ ಅರೆ ಆರೆ ಫೋನ್ ಮಲ್ತೊಂದುಲ್ಲೇರು. ಹಲೋ ಹಾ ಪಲ್ಲೆ ರವಿ ಅಣ್ಣ. ಹಾ ಹಾ ಪಲ್ಲೆ ಕೇನುಂಡು ಪಲ್ಲೆ. ಹಾ ಪಲ್ಲೆ. ಹಾ ಪೊಲೀಸ್ ನಕ್ಲು ವ್ಯಾಕ್ಸಿನ್ ಗೊತ್ತುಂಡು ಈರ್ ಈರ್ ಎಂಕ್ಲೆನ. ಹಲೋ ಹಾ ವ್ಯಾಕ್ಸಿನ್ ದಲ್ಲ ಬೋರ್ಡ್ ಅಂತ ಇಜ್ಜಿ ವ್ಯಾಕ್ಸಿನ್ ಇತ್ತೆ ಎಂಕುಲೆ ಕೊರ್ಪ ಮೂಲ ಇಲ್ಲ ಬತ್ತುಂಡಾಂಡು. ಈರ್ ಪಲ್ಲೆ ಅತ್ತಿ ರವಿ ಅಣ್ಣ ಈರ್ ಪಲ್ಲೆ ಎಂಕ್ಲೆನ ಇಲ್ಲ ಪಲ್ಲೆ ಎಂಕ್ಲೆ ಇಲ್ಲ ಆರೆ ಪೊಲೀಸ್ದಾರೆ ಪೂರ ಗುರ್ತೊಂಡು ಎಂಕ್ಲೆ ಇಲ್ಲ ಪೂರ ಬರೊಂದುಪ್ಪೇರು ಈರ್ ಪಲ್ಲೆ ಎಂಕ್ಲೆ ಇಲ್ಲ ಇಲ್ಲೊಕ್ಕೆಲು ಪಂತೇರಾರು ಗುರ್ತೊಂಡು ಎನ್ನ ಮೇ ಮೇರ್ ಶರಣ್ ಪನ್ ಪನ್ನಾಂಡು ಆರೆಗ್ ಪೊಲೀಸ್ ನಕ್ಲೆಗ್ ಈರ್ ಪನ್ನಾಂಡು ಎಂಕ್ಲೆ ಇಲ್ಲ ಒಂಜಿ ಫ್ರೆಂಡ್ ಒಂಜಿ ದೋಸ್ತಿನ ಒಂಜಿ ಇಲ್ಲೊಕ್ಕೆಲ್ ಅಂಚಾದ ಇಲ್ಲೊಕ್ಕೆಲ್ ಆದ್ ಎಂಕುಲು ಬೇಗ ಬರ್ಪ ಎಂಕುಲು ಉಂತು ಜ ಪಲ್ಲೆ ಅಕ್ಲು ಬುಡ್ಪೇರು. ಅತ್ತಿ ಯಾಂದಲ ಇರಡ ಇರಡ ಅತ್ತು ಅತ್ತು ರವೇಣ ಇರಡದಲ್ಲ ಗಿಫ್ಟ್ ಕೊರ್ರೆ ಬಂತೇನ, ಅತ್ತದಲ್ಲ ಇರಡ ಬಂಗಾರ ಕೊರ್ರೆ ಬಂತೇನ, ದಾಲ ಕೊರ್ಪು ಮುರ್ಚಿ ಇರ್ ಬತ್ತದ ಒಂಜಿ ಬಂಜಾರ ಉಂದು ಪೋತುಂಡಲ ಯಾವುದು. ಇಜ್ಜ ಇಜ್ಜ ಅತ್ತ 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 ಬೇಜಾರು ಮಾಡ್ಕೊಳ್ತಾನೆ, ಬೇಜಾರು ಮಾಡ್ಕೊಳ್ತಾರೆ ಅದೇ. ಅತ್ತು ಈರೊಂಜಿ ಬತ್ತದ ರಡ್ಡ್ ಬಂಜಾರ ಬಂಜಾರ ಉಂದು ಪೋತುಂಡಲ ಯಾವುದು. ಅಣ್ಣ ಅಣ್ಣ ಗೊತ್ತಾನ, ಓಕೆ ಗೊತ್ತಾನ ಗೊತ್ತಾನ, ಈಗ ಅರ್ಥ ಆಗ್ ಅರ್ಥ ಆಗ್ತದೆ. ಅತ್ತು ಬಯ್ಯ ಬರ್ಪಾರ ಬಯ್ಯಗ, ಅತ್ತು ಬಯ್ಯ ಬರ್ಪಾರ ಬಯ್ಯಾಗ ಎಂಕುಲು ಒಂಜಿ ಮಲ್ಲ ಪಾರ್ಟಿ ದೀತ ಟ್ಯಾರಿಸ್ the ಮಿತ್ ಬರ್ಪಾರ. ಬಯ್ಯಾಗ ಅಂದ್ ಬಯ್ಯಾಗ ಪೂರ ಇರಾಗ ಪೂರ ವ್ಯವಸ್ಥೆ ಪೂರ ಮಲ್ತುಂಡು. ಸ್ವಲ್ಪ ಇಲ್ಲೂ ಸ್ವಲ್ಪ ಮಲ್ಲೆ. ಇಲ್ಲ ಪುತ್ತೂರು ತಲ್ಪ ಉಂದುಂಡತೆ ದೇವಸ್ಥಾನ ಉಂಡತೆ. ದೇವಸ್ಥಾನ ದೇವಸ್ಥಾನ ಉಂಡತೆ. ಹಾ ಆ ಅಲ್ಪ ಪಿರೋಡ್ ಒಂಜಿ ಓಣಿ ಪೋತುನತೆ ಬರೀಟ್. ದೇವಸ್ಥಾನ ಸ್ವಲ್ಪ. ಆ ದೇವಸ್ಥಾನದಲ್ಲಿ ಬರೀಟ್ ಒಂಜಿ ಓಣಿ ಪೋತುಜಿ, ಒಂಜಿ ರೋಡ್ ಪೋತುಜಿ, ಒಂಜಿ ಮಣ್ಣ ರೋಡು. ಅಂದೆ. ಆ ಅಲ್ಪ ಸರ್ತ ಬತ್ತದ ರೈಟ್ ಲೆತ್ತದ ಬಲಕ್ ದೆತ್ತದ ಕೂಡ ಲೆಫ್ಟ್ ಎತ್ತದ. ನಾನು ಅಲ್ಪ ಇಲ್ಲ ಮಲ್ಲ ಇಲ್ಲ ತೋಜುಂಡು ಲೈಟಿಂಗ್ ಪೂರ ಮಲ್ದುಂಡು ಇಲ್ಲ ಪೂರ ಮಿತ್ತರ್ ತಿರ್ತು ಮದ ಲೈಟಿಂಗ್ ಪಿದೆ ಜನರೇಟ್ ಪೂರ ದೀತೀರ್. ಅಲ್ಲ. ಹಾ ಇರ ಗೊತ್ತಾಯ್ಜಿರ ಇರ ಇರ ಗೊತ್ತಾಯ್ ತೂಕ ಅಣ್ಣ ಏನೇ ಇರ ಗೊತ್ತಾಯ್ಜಿ ನಾನು ಲೊಕೇಶನ್ ಬೋರ್ಡ್ ಕಡಪುಡು ಯಾನ್ ಇರಗೆ ಬೋರ್ಡ್ ಯಾನ್ ಇರಗ ಇಲ್ಲ ಗಾಡಿ ಕಡಪುಡು ಅವೇ ಬೈಯಾಗ. ಏ ದೇವ ಗುರ್ಚಪ್ಪ. ಅಂಚತ್ತಣ್ಣ ಈರ ಈರಗೊಂಜಿ ಎಂಕ್ಲು ಮೋಕೆಡ್ ಒಂಜಿ ಪಂತಿನಿ ಆಂಡ ಈರೊಂಜಿ ಬತ್ತು ಜರತೆ ಅವು ಒಂಜಿ ಮಸ್ತ್ ಬೇಜಾರ ಅಂಡ್ ಈರ್ ಮಲ್ಲೆಜಿ ಈರ್ ಮಧ್ಯಾಹ್ನ ಒಣಸು ಬತ್ತು ಜ ಮಲ್ಲೆಜಿ ಇನಿ. ಸಾರಿ ಬಂದಕ್ಕ, ಸಾರಿ ಕೇನ ಬಂದಕ್ಕ. ಹಾ ಓಕೆ ಮಲ್ಲೆಜಿ ಅಣ್ಣ ಈರ್ನ ಸಾರಿ ನಾನು ದೊತ್ತೊಂದ್ವೆ. ಓಕೆ ಸಾರಿ ನಾನು ದೊತ್ತೊಂದ್ವೆ, ಇನಿ ರಾತ್ರಿಗೆ ಈರ್ ಖಂಡಿತ ಬರೋಡಿ. ರಾತ್ರಿ ಬಯ್ಯಾಗ 4-5 ಗಂಟೆ ಕಾಲ್ ಮಾಡ್ತಾರೆ. ಹಾ ಇರಾಗ ಪೂರ ರೆಡಿ ಮಲ್ದನ್ ಪೂರ ಪೂರ ವ್ಯವಸ್ಥೆ ಪೂರ ಮಲ್ದನ್. ಹನ್ನೊಂದು ಬರ್ಸ ಇನ್ಶನ್ ತೂದು ಒಂಜಿ ಬಯ್ಯಾಗ. ಈಜಿ ಬರ್ಸೋಗ ಬರ್ಸೋಗ ಎಂಕುಲು ಪೂರ ಸೀಟದ ವ್ಯವಸ್ಥೆ ಪೂರ ಮಲ್ದ ಕುದ ಡಿಜೆ ಡಿಜೆ ಗೀಜೆ ಪೂರ ಮಲ್ದ ದಾಲ ಟೆನ್ಷನ್ ಇಚ್ಚಿ ದಾಲ ಮಸ್ತ್ ಅಂಚತ್ತು ಯಾನೆ ಅಂಚತ್ತೇನು ಅನ್ನ ಮಾಸ್ಟರ್ ಅಂಚತ್ತೇನು ಅನ್ನ ಬರ್ಸೋಗ ಬರ್ಸೋಗ ಬಂಡ ಕೂಟಿಡ್ ಬರೋಣ ಅಂಚೇನು ಬನ್ನ. ಅತ್ ಮಲ್ಲ ಜಾನಿರ ಕಾರ್ ಕಡ ಬಿಡುವ ಇಲ್ಲಾಗ. ಇಗೋ ಗೊತ್ತಿದೇವರ ಅಯ್ಯೋ. ಅಂಚತ್ತಿ ಇರನೊಂಜಿ ಆತೊಂಜಿ ಮೋಕೆಡ್ ಎಂಕುಲು ಮೋಕೆಡ್ ಒಂಜಿ ಎಂಕುಲು ಉಡಲ್ದ ಉಲ್ಲರ್ದ ಎಂಕುಲು ಎತ್ಕೊಡೊಂದುಲ್ಲ ಈರ್ ಸ್ಕೂಟಿಡ್ ಪೂರ ಬರ್ಪುನ ಸಮ ಇರಕ್ಕೆ ದಾಲ ಬರ್ಸದ ದಾಲ ಈರ್ ಟೆನ್ಷನ್ ಮಲ್ಪೊಡ್ಚಿ ರವಿ ಅಣ್ಣ ಈರ್ನ ಇಲ್ಲದ ಕಾರ್ದ ಮುದೇಲು ಮೂಟೆ ಎಂಕುಲು ಗಾಡಿ ಕಡಪುಡುವ ಈರ್ ಬತ್ತದ ರಾತ್ರಿ ಗಮ್ಮತ್ತು ಮಲ್ತದ ಕೂಡ ಈರನ್ನ ಇಲ್ಲ ಕೈತಲ್ಲ ಎಂಕುಲು ಬುಡ್ಪ ಅವೇ. Okay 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 okay. ಅವನ ಏತ್ ಗಂಟೆ ಬರ್ಪಾರು? ಯಾನೆ ಬಯ್ಯರ್ ತುಕ್ಕ ಬಯ್ಯರ್ ತುಕ್ಕ ಅಂದೆ. ಬಯ್ಯರ್ ತೂಕ ತೀರ್ಕ ಕರೆಕ್ಟ್ ಪನ್ಪುಂಡ ಇರೋಗ ಒಂಜಿ ಸ್ಪೆಷಲ್ ಎಂಕುಲು ಪೂರ ಸೀಟ್ ಅವು ಸ್ಪೆಷಲ್ ಒಂಜಿ ಪೂರ ಈರೋಗ ಎಂಚಿನ ಬೋರ್ಡ್ ಪೂರ ಬೇತೆ ಅರೇಂಜ್ಮೆಂಟ್ ಎಂಕುಲು ರೆಡಿ ಮಲ್ತ್ ದೀಪ ಎಂಕುಲು ಈರೊಂಜಿ special guest guest ದಾಯಗೆ ಪುಕ್ಕಡಿಗ್ಲ. ಈರೊಂಜಿ ಎಂಕ್ಲೆಗ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಇತ್ತಿಲಕ ರವಿ ಅಣ್ಣ. ಸರ್ ಈರಾಗ ಬೊಕ್ಕ ಬೇತದಾಲ ಬೋರ್ಡ್ ಬೇತದಾಲ ವ್ಯವಸ್ಥೆ ವ್ಯವಸ್ಥೆ ಮಿನ್ದಾಲ ಬೋರ್ಡ್ ಬೇತದಾಲ. ಓಕೆ ರವಿ ಅಣ್ಣ ನಮಸ್ತೆ ರವಿ ಅಣ್ಣ. ಹಾ ನಮಸ್ತೆ ಸಾರಿ ಬೇಜಾರ್ ಮಲ್ಪೊಡ್ಚಿ ಎನ್ನ ಪುದರ್ ಕೀರ್ತಿ ಕಾರ್ಕಳ ಬಂದೆ ಯಾನೊಂಜಿ ಈರೆ ಫ್ರ್ಯಾಂಕ್ ಮಲ್ತೀನಿ. ಯೂಟ್ಯೂಬ್ ಚಾನಲ್ ಉಂಡು ಯಾನಿರ ಲಿಂಕ್ ಕಡಪುಡು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೇಜಾರ್ ಮಲ್ಪೊಡ್ಚಿ ಈರೊಂಜಿ ಫ್ರ್ಯಾಂಕ್ ಮಲ್ತೀನಿ ಅನ್ನೊಂಜಿ ಫಸ್ಟ್ ತುಳುನಾಡకు ಸಪೋರ್ಟ್ ಮಲ್ತೊಂದುಲ್ಲೇರು. Thank you ಈರ್ನಲ್ಲ ಒಂಜಿ ಮೋಕೆ ಇಪ್ಪಡು ರವಿ ಅಣ್ಣ. ಓಕೆ ಸೊಲ್ಮೇಲೆ thank you thank you so much. ತೂಯರ ಬಂದಲೆ ಅರೆಗೆ ಫಸ್ಟ್ ಗೊತ್ತಾಯ್ತು ಲಾಸ್ಟಿಗೆ ಯಾನೆ ಪಂಡೆ ದಾಯ ಪಂಡೆ ಇಜ್ಜಿಂಡ ಬೊಕ್ಕ ಅವು ವೀಡಿಯೋ ಲಾಂಗ್ ಆಪುಂಡು. ಓಕೆ ಎಂದ ಮೋಕೆದ ಬಂದಲೆ ಇಂಚಿನ ನಿಕ್ಲು ಸಪೋರ್ಟ್ ಪೂರ ಮಲ್ಪುಲೆ ಇಂಚಿನ ಮೋಕೆ ಪಡು. Thank you thank you so much ನಿಕ್ಲು enjoy ಮಲ್ಪುಲೆ ಅಂಚನೆ ನಿಕ್ಲಿಗೆ ಇಷ್ಟ ಅಂಡ ಈ ತುಳುನಾಡ್ದ ಒಂಜಿ ಪ್ರೋಗ್ರಾಮ್ನು ನಿಕ್ಲು ಮಾತ ತುಳುನಾಡು ಪೂರ ಪಟ್ಟೊನ್ಲೆ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. Thank you thank you so much ಸೊಲ್ಮೇಲೆ.